हाय फ्रेंड्स शेयर मत सब्सक्राइब प्लीज शेयर मन प्ले कमेंट प्ले बुगंजे हाइप मन प्ले भले इनिता वीडियो स्टार्ट मन पुगा 5 4 3 2 1 ಇಂಥ ವಿಷಯದೈತೆ ಗೊತ್ತಾನ ಫ್ರೆಂಡ್ಸ್ ಆಟಿ ತಿಂಗಳು ದಾಯ್ತ ಮಾತ ಮನ್ಪೊಡು ದಾಯ್ತ ಮಾತ ತಿನ್ನೋಡು ಮತ್ತೆ ಪ್ರಶ್ನೆಗೆ ನೆರಂಡು ದೊಡ್ಡಡ ದೊಡ್ಡ ಮೂಲೆಕುಲೊಂದೇರಿ ತನ್ನ ಪ್ರಶ್ನೆಗೆ ಹೆಂಗ ದೊಡ್ಡಡ ದೊಡ್ಡ ಇರೆಗಿ ಸುರುತ್ತ ಪ್ರಶ್ನೆ ದಾಯ್ತ ಪಂಡ ಆಟಿ ತಿಂಗಳು ದಾಯ್ತ ತಿಂದಂಡೆ ಎಡ್ಡೆ ಆಟಿ ತಿಂಗಳು ಪತ್ರಡ್ಡೆ ಮಂತು ತಿನ್ನೋಡು ಎಂಚಿನ ಮಾತ ಪಾಡು ಗೊತ್ತುಂಡ ಚೇವು ದೈರೆ ಬುಕ್ಕ ಮರ ಚೇವು ಬುಕ್ಕ ಸೋಣೆ ತಪ್ಪು ಬುಕ್ಕ ಅವೇ ಚೇವುದೇರೆ ಮಾತ ಪಾಡ್ದು ತಿಂದಿನ ಪತ್ರಡ್ಡೆ ಮನ್ಪುಡು ಮಂತದು ಐನು ನಮ್ಮ ತಿನ್ನೋಡು ತಿನ್ನ ಎಂಚಿನ ಆಪುನು ಗೊತ್ತುಂಡ ಬಂಜಿಡಿತ್ತನ ದಾಯ್ತಲ್ಲ ಕುಜ್ಜಲ ಅವು ಮಾತ ನಮ್ಮ ತಿಂದಿನ ಇಪ್ಪುಡತ್ತ ಅವು ಪೋಪುಂಡು ಅವು ತಿಂದ್ರೆ ಭಾರಿ ಎಡ್ಡೆ ಬುಕಂಜಿ ವಿಷಯದೈತೆ ಗೊತ್ತಾನ ಫ್ರೆಂಡ್ಸ್ ನಿಕ್ಲೆಗ್ ಪತ್ರಡ್ಡೆ ಮನ್ಪರೆ ಬರನ್ ನಾಕ್ಲಿ ಮಾತ ಉಲ್ಲೇರತ ನಮ್ಮ ಕುಕ್ಕಿಂಗ್ ಚಾನಲ್ಡ್ ಆಯ್ತಾ ವಿಡಿಯೋ ಮಂತದ ಇನ್ ತೂಲೆ ಬುಕ ಬುಕ್ಕದಾಯ್ತ ತಿಂದನೆ ಎಡ್ಡೆ ದೊಡ್ಡ ಬುಕ್ಕ ಎಂಜಿನದ ಮಂಡ ಆಟಿ ತಿಂಗಳು ನಮ್ಮ ಏತು ತಂಪು ಮನ್ಪೊಡು ಗೊತ್ತುಂಡ ಬೊಕ್ಕ ಅಂದು ತಿನ್ನೋಡು ಇಂಜಿನ ರಾಗಿ ಕಡೆದು ನಮ್ಮ ಚೌಲಿ ಪರ್ಂಡಲ ಹಾಕೊಂಡು ಬೊಕ್ಕ ಐನು ಕೊದಿಪ್ಪದು ಪರ್ಂಡಲ ಹಾಕೊಂಡು ಬೊಕ್ಕ ತವುತ್ತೆ ಉಂಡತ ತವುತ್ತೆಯನ್ನು ಪೆರೆದು ಐನು ತಿನ್ನೋಡು ಐಕೊಂಚೂರು ಸಕ್ಕರೆನ ಬೆಲ್ಲನ ಬಾಡ್ದು ಅವಳ ತಂಪಿ ಬೊಕ್ಕ ಎಂಜಿನದ ಮಂಡ ಒಂದು ತಿಮರೆದ ಚಟ್ನಿ ಅವು ಮುಖ್ಯ ಅವು ಭಾರಿ ತಂಪು ಆಟಿ ತಿಂಗಳು ಬೊಕ್ಕ ನಮ್ಮ ಗುಡ್ಡೆಡು ಮಾತ ಕೊಡಿ ಮರದುಂಡತ ಕೊಡಿ ಉಂಡು ಎಂಜಿನ ಸೀಗೆದ ಭಾಗ್ಯ ಬೊಕ್ಕ ಪೇರೊಳ್ದ ಕೊಡಿ ಕುಂಟಾಳ್ದ ಕೊಡಿ ಬೊಕ್ಕ ಎಂಚಿನ ನೇರೊಳ್ದ ಕೊಡಿ ಸುಮಾರು ಬಗೆತ ಕೊಡಿ ನಮ್ಮ ಗುಡ್ಡೆ ಇಡ್ಬೋದು ಇತ್ತ ಮತ್ತು ಗುಡ್ಡೆ ಇಜ್ಜಿ ಐನು ಕೊಣತ್ತದು ಒಂಜಿ ಐನಾಜಿ ಬಗೆತ ಕೊಡಿ ಅನ್ನ ಕೊಣತ್ತ ಐನು ಪೊರ್ಲು ಲುಂಬುದು ಐನು ಬೇಯ್ಪದು ಐಕು ಮಾತ ಬಗ್ಗೆ ಸಾಮಾನು ಮಾತ ಪಾಡ್ದು ಪೊರ್ಲು ಕಡೆದು ಕೊದಿಪ್ಪವಡು ಐಟು ಉಣೋಡು ಅವಳ ಭಾರಿ ತಂಪು ಭಾರಿ ಎಡ್ಡೆ ಅವು ಬುಕ್ಕೆಂಚಿನ ಮಣ್ಣುಂಡ ಒಂದು ತಜಂಕು ಉಂಡತ ತಜಂಕುನು ಕೊಣತ್ತದು ತಜಂಕದ ಕೊಡಿನು ಪೊರ್ಲು ಕೊಂಡ್ರೋಡು ಕೊಣತ್ತದು ಐನು ಲುಂಬುದು ಪೊರ್ಲು ಮೂರುದು ಐನು ಪೊರ್ಲು ಆಜಾವಡು ಅವಳ ಭಾರಿ ಎಡ್ಡೆ ತಿಂದ ಲೈಕ್ ಅರಿ ಮಾತ ಪೊತ್ತುದು ಪಾಡ್ದು ಮಂತಂದಂಡ ಸಾಮಾನು ಪೊತ್ತು ಪಾಡ್ದು ಮನ್ಪೊಡು ಭಾರಿ ಸೊಕ್ಕಾಪುಂಡು ಇವು ತಿನಿಯರ್ಲ ಎಡ್ಡೆ ಎಲ್ತ್ಗ್ಲ ಎಡ್ಡೆ ಬುಕ್ಕೆಂಚಿನದ ಮಣ್ಣುನ ನಮ್ಮ ಪುನಾರ ಬಿಡ್ತ ಮರಟ್ಟು ಒಂಜಿ ಕೊಡಿ ಬರ್ಪುಂಡು ಅವು ಚಟ್ನಿ ಮನ್ಪೊಡು ಐನು ಅವಳು ಐನು ತಾರಾಯಿ ಮಾತ ಪಾಡ್ದು ಪುಲಿ ವಡಿಯರಿಜ್ಜಿ ಬಾಕಿದ ಸಾಮಾನು ಮಾತ ಪಾಡ್ದು ಐನೊಂಜಿ ಗಟ್ಟಿ ಚಟ್ನಿ ಮಂತನ ಭಾರಿ ಟೇಸ್ಟ್ ಅವು ಬೊಕ್ಕ ತೆಲ್ಪು ಚಟ್ನಿಲ ಮಂತ ತಿನ್ಪೇರು ಅವಳ ತಿನ್ನೋಡು ಬುಕ್ಕೆ ಎಂಜಿನದ ಮಣ್ಣುನ ಮೆತ್ತೆ ಉಂಡತ ಮೆತ್ತೆ ನೀರುಡು ಪಾಡ್ದು ಐನು ಗಂಜಿ ಮನ್ಪೊಡು ಅವು ನೆಕ್ ಆಟಿ ತಿಂಗಳು ತಿನ್ನೋಡೆವು ಮೆತ್ತದ ಗಂಜಿ ಐಕೆ ತಾರಾಯಿ ಕಡೆದು ಬಿಟ್ಟುಡು ಬೆಲ್ಲ ಪಾಡುಡು ಏಲಕ್ಕಿ ಪಾಡುಡು ಮಾತ ಪಾಡ್ದು ತಿನ್ನೋಡು ಮೆತ್ತದ ಮಣ್ಣಿಲ ಮನ್ಪುವೆರು ಆಟಿ ತಿಂಗಳು ಜಾಸ್ತಿ ಮೆತ್ತದ ಮಣ್ಣಿ ಮನ್ಪುಣೆ ಮೆತ್ತದ ಮಣ್ಣಿ ಮನ್ಪುಂಡು ಅಂಚನೆ ಐನು ಕಡೆದು ಐನು ಪೊರ್ಲು ಬೇಯ್ಪದು ತಿರ್ಗ ತನಕ ಪೊರ್ಲು ತಿಲ್ಪು ಮಂತಂದು ಐನು ಮೈಪೊಡು ತಡ್ಪೆದು ಮುದಕ್ಲ ತಡ್ಪೆಡು ಮೈಪೆದು ನಿತ್ಯ ಪೂರ ಪಾತ್ರ ಉಂಡು ಬಾರೆ ತೆರೆ ಪಾಡ್ದು ಎಣ್ಣೆ ಪಾಡುಡು ಬಾರೆ ತೆರೆಕು ಪಾಡ್ದು ನನ್ಪೊಡು ಅವು ಮಣ್ಣಿ ಹಾಪುಡು ಪೀಸು ಮಂತು ದೆಪ್ಪರೆ ಹಾಪುಡು ದೊಡ್ಡ ಆಟಿ ತಿಂಗಳು ಹೊಸ ಡ್ರೆಸ್ ದಾಯ ಪಾಡುಚೇರು ಎಂಕ್ಲೆಗ್ಲ ಪಾಡ್ರೆ ಉಡುಪು ಜರತ ದಾಯೆ ಆಟಿ ತಿಂಗಳು ದಾಯ ಪಾಡ್ಯಾರ ಬಲ್ಲಿ ಉಂಡ ಆಟಿ ತಿಂಗಳು ಕುಲೆಕ್ಕುಲು ಡ್ರೆಸ್ ಪಾಡ್ನೆಗೆ ಅಂಚ ಆಟಿ ತಿಂಗಳು ಡ್ರೆಸ್ ಪಾಡ್ಯಾರೆ ಬಲ್ಲಿ ఒక దుమ్ముద కాలు దెప్పేరునే జాటి తింగోళ్ళు ఇత్తే పూర దెప్పేరు ఇత్తే ఇత నీళ్ళని పోదు కొనత్త ఇలా నేనెಲ್ಲ పాడారు ಬಿಡ್ತೆ ನಾಲ್ ಪಣಿ ದೀತಿಜ ಅಂಚ ಕುಲೆಕ್ಕಲು ಪಾಡ್ನೆ ಅಂದು ಅಂಚನೆ ದೊಡ್ಡ ಒಂದು ಅಂಗಡಿ ಡ್ರೆಸ್ ಅಂಗಡಿ ರಿಡಕ್ಷನ್ ದಿತ್ತನೆ ಇಪ್ಪಡು ಫ್ರೆಂಡ್ಸ್ ಇತ್ತ ಬೇತ ಪ್ರಶ್ನೆ ತುಕ ಆಟಿ ಅಮಸೆದಾನಿ ಇರೊಂದಿ ಮರ್ದು ಕೊರ್ಪುನ ದೊಡ್ಡ ಐತ ಬಗ್ಗೆ ಬನ್ನಿ
ಆಟಿದ ಅಮಾಸದಾನಿ ನಮ್ಮ ಪಾಲದಗೆತ್ತೆ ಪರ್ಪತ ಐಕೊಂಜಿ ಕ್ರಮ ಉಂಡು ಎಂಜಿನದ ಐಕ್ ದುಮ್ಮುನಾನೆ ರಾತ್ರಿ ಪೋದು ಮರಟ ಪನೋಡು ನಮ್ಮ ಎಂಜಿನದ ಮನೋಡು ಮರ್ದಾಯಿ ಮರ್ದು ಪೂರ ನೆಕ್ ಜೋಡಿದು ಉಂತುಲ ಅನ್ಕೊಂಡು ನಾವು ಬೋದು ಮೂಜಿ ಪೆಟ್ಟು ಗುದ್ದುದು ಬರಡು ಒಪ್ಪುರ ಇತ್ತದಕ್ಲೆ ಗೊತ್ತಿಪ್ಪಂದು ಇತ್ತ ಪೋಪುನೆ ಕೆತ್ತೊಂದು ಬರ್ಪಣೆ ದುಮ್ಮತ ಎಂಕ್ಲ ಮತ ಅಂಚ ಮಂತೊಂದಿತ್ತನೆ ಅವು ಆ ಮರ್ದು ಪರ್ನಂಡ ಆಟಿದ ಅಮಾಸದಾನಿ ಮಾತ್ರ ಏನು ಪರ್ಪಣೆ ಬುಕ್ಕ ಏಪಲ ಪರಿಯರಿಜ್ಜಿ ಅನಿ ಮಾತ್ರ ಏಕೊಂಜಿ ಮರ್ದು ಜೋಡಿ ದಿಪ್ಪುಂಡು ಐದು ಬುಕ್ಕ ಪರ್ಂಡ ಅವು ವಿಷ ಅಲ್ಲ ಒಲ್ಪು 7 ಗಂಟೆಗೆ ದುಂಬು ಲೆಕ್ಕ ಬುಲ್ಯಕ್ಕೆಲ್ಲ 3 ಗಂಟೆಗೆ ಪಾಯರೆ 3 ಗಂಟೆ ಮತ್ತೆ ಇತ್ತೇರು ಬೋಪೇರು 7 ಗಂಟೆ ತುಂಬ ಏನು ಪರ್ದಾವಡು ಮರ್ದನು ಇತ್ತೆ ಜೋಕುಲೆ ಇದು ಮಲ್ಲಾಕ್ಲು ಮುಂಟಲ್ಲ ಅವು ಒಂಜಿ ಮರ್ದು ಐಕಿ ಇತ್ತದಾಕ ಮತ್ತೆ ಏನು ಪರ್ಪುಜೇರು ಬಾರಿ ಬಂಗುಡು ಏನು ಕೊರ್ಪುಣೆ ಕೊಣತ್ತದು ಇನ್ನು ದೊಂಡೆ ಮುಟ್ಟ ಕೊಂಡುಂಡ್ಲ ಇನ್ನು ಪಿರ ವಾಂಗತೆ ಬಾರ್ದು ಕಕ್ಕು ಬೇರು ಆತ್ತೊಂಜಿ ಮರ್ದು ಇಡೀ ಇಂಡಿಯಾಡೇ ಉಂಡು ಮರ್ದು ಪರ್ಪುಣವು ಐನು ನಮ್ಮ ಮುಂದುವರೆಸವನ್ನು ಬೋಡು ಐನು ಬುಡಿಯರ ಬಳ್ಳಿ ಆ ಮರ್ದು ಪರ್ಪುಣೆನು ಅವು ನಮ್ಮ ಏಪದಂದು ಪೂರ ಸೀಕು ಕಾಯಿಲೆ ಇತ್ತಂದ್ರೆ ಇನ್ನು ಕಮ್ಮಿ ಮನ್ಪುನಿಗೆ ಆ 1001 ಬಗ್ಗೆ ಐಕ್ ಜೋಡಿ ತಿಪ್ಪುಡು ಆ ಪುರ್ತುಡು ಐಕ್ ಪರೋಡು ಅನ್ಪುಣೆ ಒಂಜಿ ಎಡ್ಡೆ ಕಜಿಪು ಅನ್ಪರತದ ಆತನಗ ಫಸ್ಟ್ ಮಿತ್ತಡ್ಡೆಗೆ ದಿಪ್ಪರತ ಅವು ದಾಯೆ ಅವು ದಾಯ ದೀಪನೇನು ಅನ್ನ ಆಟಿ ತಿಂಗೊಳ್ಳು ಉಂಡತ ಆಟಿ ತಿಂಗೊಳ್ಳು ಮಿತ್ತಡ್ಡೆ ಆಡಿ ದೀಪನೆ ಅವು ಕುಲೆಕ್ಕುಳು ಮಾತ ಆಟಿ ತಿಂಗೊಳ್ಳು ಓಡು ಮಣ್ತೊಂದುಲ್ಲೇರು ಓಡು ತಿನಿಯರ ತಿಕ್ಕೊಂಡು ಬರ್ಪ ಕುಲೆಕ್ಕುಳು ಇದನ್ನು ನಂಗೆ ಮಾತ ಉಪದ್ರ ಕೊಡ್ಕೊಂಡು ಕುಲೆಕ್ಕುಳು ಐಕೆ ನಮ್ಮ ಏಪೋ ಮಂತಂದಲ್ಲ ಆಟಿ ತಿಂಗೊಳ್ಳು ಒಂಜಿ ಬಗ್ಗೆ ದೀ ಓಡೆ ಬಾಕಿ ದಿನೊಟ್ಲ ದೀಪ ನಮ್ಮ ಪಾಂಡವರ ಆಟಿ ತಿಂಗಳು ನಮ್ಮ ಇಲ್ಲ ಅಲ್ಲ ಪ್ರತಿ ಊರಿಲ್ಲ ದೀವೋಡು ಬೊಕ್ಕ ಬಾಕಿ ದಿನೊಟ್ಟು ದೀಜಿಲ್ಲ ಮಲ್ಲಿದೆ ಆಟಿ ತಿಂಗಳು ದೀವೋಡೆ ಮಾತ ಇಲ್ಲ ಅಲ್ಲ ರಾತ್ರಿ ಇಲ್ಲದ ಪಿದಾಯಿ ಇರ್ ತಿಬಿಲೆದ ದೀಪರತ ದೊಡ್ಡ ಹೌದಾಯೆ ಹೌದಾ ಏನು ಅನ್ನಂದ ಆಟಿ ತಿಂಗಳು ದೀವೋಡು ತಿಬಿಲಾಡು ಎಂಜಿನ ಎಲ್ಲೆಣ್ಣೆಲ್ಲ ದಾಸ್ಮೇದ ಎಣ್ಣೆಲ್ಲ ಮಂತದು ದಿಕ್ಕುಡು ಪೇಟೆಡು ಐನು ಕೊಣತ್ತದು ಆಗ್ನೇಯ ದಿಕ್ಕಿಡ್ಲ ದೀವೋಡು ವಾಯುವ್ಯ ದಿಕ್ಕಿಡ್ಲ ದೀಪುಣೆ ಆಟಿ ತಿಂಗಳು ಇಡೀ ಒಂಜಿ ತಿಂಗಳು ದೀವೋಡು ಅವಾಗ ಅವು ಹೆಂಚಿನೆಗೆ ಬಂಡ ಅವು ದೃಷ್ಟ ಶಕ್ತಿಲು ಕುಲೆಕ್ಕಳು ಮಾತ ಬರ್ಪುಣತ ಐಕ್ ಅವು ತಡೆ ಕಟ್ಟುಣೆ ರಾತ್ರಿದ ಪುರ್ತೂರು ಏಪಲ ಇನ್ ದೀವೋಡು ಒಂಜಿ ತಿಂಗಳು ಅವಳು ವಾಯುವ್ಯ ದಿಕ್ಕುಡು ಒಂಜಿ ದೀಪ ಆಗ್ನೇಯ ದಿಕ್ಕುಡು ಒಂಜಿ ದೀಪ ದೀದು ಐಕ ಕೈ ಮುಗಿದು ನಾವು ಬರೋಡು ಅವು ದೃಷ್ಟ ಶಕ್ತಿಲೆಗ್ ಎಡ್ಡೆ ದೃಷ್ಟ ಶಕ್ತಿಲೆಗ್ ತಡೆ ಎತ್ತಲೇಕ ಅವು ಎಂಕ್ಲು ಸುಮಾರು ಹೊಸ್ತಾಂಡು ದೀಪು ನಾವು ಅವು ಕೆಲವುದಾಕಲೆ ಗೊತ್ತಿಪ್ಪುಜಿ ನನಾಂಡಲ ಏನು ಮಾತ ಮನ್ಪುಳಿ ಮಾತ ಎಲ್ಲ ಅಲ್ದಾಕಲ್ಲ ಒಂಜಿ ತಿಂಗಳು ದೀಲೆ ದೀಪ ಆಟಿ ತಿಂಗಳು ಸುರು ಮಂತಲ ಸುರುಟು ಅಮಾವಾಸ್ಯೆ ದನಿ ಅತ್ತು ಸುರು ಸಂಕ್ರಾಂತಿ ದನಿ ದೀಪುಣೆ ಬುಕ್ಕದ ಸಂಕ್ರಾಂತಿ ಮುಂಟ ದೀವೋಡು ಇಂಚಿತ್ತೇನೆ ಫ್ರೆಂಡ್ಸ್ ಆಟಿ ತಿಂಗಳದ ಪ್ರಶ್ನೆలు ಮಾತ ನಿಕ್ಲೆಗ್ ನನಲ ಇಂಚಿನ ಪ್ರಶ್ನೆಲು ನಿಕ್ಲೆಗ್ ಎಂಗಲ್ದ ಐತಾಂಡಲ ಪ್ರಶ್ನೆಯನ್ನು ಮರತಿತ್ತಂದ್ರೆ ನಿಕ್ಲೆ ಕಮೆಂಟ್ ಇಡಬಲ್ಲೆ ಐಕ್ ಆನ್ಸರ್ ಪಂಪ ಬೊಕೊಂಜಿ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಬಾಯ್ ಬಾಯ್ ಹೈಕ್ ಮಾಡ್ಲೆ.